ನಮಸ್ಕಾರ ಎನ್ನ ಮಾತನ್ನ ಕನಕಲಿ ಇನ್ನೊಂದು ಇಂಪಾರ್ಟೆಂಟ್ ವಿಷಯ ದಾದಾಪ ನಮ್ಮ ನಂಬಿಕೆ ನಮ್ಮ ದೈವದೇವಿಯರು ನಮ್ಮ ದೇವಸ್ಥಾನ ಚರ್ಚ್ ಮಸೀದಿ ಅಂಜನೆ ನಮ್ಮ ಮಾತ ನಂಬಿಕೆಲೆಗೆ ನಮ್ಮ ಒಂಜಿ ದೀನಂಚಿನ ಏಕಕೃತ ಸ್ಥಳಕ್ಲೆಗೆ ಮಾತ ಒಂಜಿ ನಮ್ಮ ಸಂಸ್ಕೃತಿನೇ ಅಲಿಪುನಂಚಿನ ಒಂಜಿ ಪ್ರಯತ್ನ ಆವೊಂದು ಅಲಿಪುನ ಪ್ರಯತ್ನ ಹತ್ತು ಪಂಡಲ ಅನೋಲಿ ಅಲಿಪುನ ಪ್ರಯತ್ನ ಪಂಡಲ ಒಂಜಿ ಐಕೆ ಸುಟಾಪು ದಯ ಪಂಡ ನಿಖಿಲ್ ತೂದುಪ್ಪಾರು ಇತ್ತದ ನ್ಯೂಸ್ ಮಾತಾ ಹೂವೆ ದಾದ ಪಂಡ ದೇವಸ್ಥಾನ ಮಗತೊಂದುಳ್ಳೇರು ನಮ್ಮ ಈ ನಂಬಿಕೆನೇ ಗೊಬ್ಬೊಂದುಳ್ಳೇರು ನಂಬಿಕೆ ಗೊಬ್ಬುದು ನಮ್ಮ ಒಂಜಿ ಹೆಂಚಿನ ಒಂಜಿ ಕಷ್ಟ ಕಾರ್ಪಣ್ಯ ಬಂದಾಗ ನಮ್ಮ ಪೋಪುನಂಜಿನ ಸ್ಥಳ ಬಂಡ ದೇವಸ್ಥಾನ ಆತನೊಂಜಿ ಪವಿತ್ರ ಸ್ಥಳ ಅದು ಆ ಸ್ಥಳ ಮಗತ್ತದು ಆ ಸ್ಥಳ ಬೊರ್ಚಿ ಆ ಸ್ಥಳ ನನ್ನ ಸೈಯಡ್ ಅಂಚಿತ್ತಿನ ನಂಬಿಕೆಲು ಬೊರ್ಚಿ ನಮಕ್ ವಿಜ್ಞಾನ ಮಾತ್ರ ಯಾವ ದೇವರು ಬೊರ್ಚಿ ಬಂದು ಹಂಚಿತ್ತನೊಂಜಿ ಟ್ರೇಲರ್ ಅದು ಪೆರ್ಲ ಸಾಧ್ಯತೆ ಉಂಟು ಅತನಡ ಒಂಜಿ ಅಭಿವೃದ್ಧಿ ವಿಷಯ ಇಂಚಿತ್ತನೊಂಜಿ ಕೆಲಸ ಮಾಡ್ಕೊಳ್ಳ ಅದು ಪೆರ್ಲ ಯಾವ ಅಂಜನೆ ಈ ದೇವಸ್ಥಾನ ತೆರವು ಬಂದು ನಿಕ್ಲಿಕ್ಕೆ ಎಂದು ಈ ದೇವಸ್ಥಾನ ತೆರವು ತಾಗಬಾರ್ದು ಮತ್ತೊಂದು ನನ್ನ ನಂಬಿಕೆ ದೈವದೇವರುಗಳು ಇಜ್ಜ ನಮ್ಮ ಈ ಭಾರತ ದೇಶಾಡು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮಾತ ಇತ್ತನಂಚಿನ ದೇಶಾಡು ಈ ನಮ್ಮ ನಂಬಿಕೆಯನ್ನು ಅಪಮಾನ ಹಂಚಿತ್ತನಂಜಿ ಸರ್ಕಾರ ಬೈದಿಲ್ಲ ಅದು ಐನು ಆ ನಂಬಿಕೆಯನ್ನು ಉಂತವನು ಪ್ರಯತ್ನ ದಾಯ ಮಂತೊಂದುಳ್ಳೇರು ದೇವಸ್ಥಾನ ದಾಯ ಮಗುತ್ತೊಂದುಳ್ಳೇರು ತೆರವು ಮಂತೊಂದುಳ್ಳೇರು ಅನ್ಪೇರು ಅವು ದಾಯಿ ಅವ್ನು ಹಂಚಿತ್ತನಂಜಿ ಎಲ್ಲೇ ವಿಷಯ ನಾನು ಎಲ್ಲೇ ವಿಡಿಯೋಡು ನಿಖಿಲೆದುರು ಪಂಡು ಹಂಚಿತ್ತನಂಜಿ ಪ್ರಯತ್ನ ಮನ್ಪೆ ದೊಲ ಮೊಲ್ಲ ಅಂಚಿನ ವಿಷಯ ದಾಲತ್ತಿ ಹೆಂಗೆ ಗೊತ್ತಿತ್ತನಂಜಿ ರಡ್ಡು ಪಾತೇರು ಅಂಚನ ನಾವು ದಾದ ಪಂದು ಈ ವಿಡಿಯೋ ತೊಗೊಂಡು ಬರ್ಕ ಎಡ್ದುಂಬು ಎನ್ನ ಚಾನಲ್ ನಿಕ್ಲಿ ಸುರು ತುಪ್ಪಂದ ತಪ್ಪಂದ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಹಿಂಗೆ ಸಪೋರ್ಟ್ ಮಾಡ್ಲಿ ಅಂಚನೆ ವಿಡಿಯೋ ನಿಕ್ಲ ಮತ್ತು ಫ್ರೆಂಡ್ಸ್ ನಿಕ್ಲಿ ಶೇರ್ ಮಾಡಲಿ ಮಾತಾಡಿ ಎತ್ತಾಡು ಅಂಚನೆ ಲೈಕ್ ಮಾಡ್ಲಿ ಅಂಚನೆ ಅಕೇರಿ ಮುಟ್ಟ ತೂದು ನಿಕ್ಲದಲ್ಲ ಸೊಲ್ಯೂಷನ್ ಸಜೆಷನ್ ತಾದಾನ ಜಿತ್ತಿನಡ ಅಂಚನೆ ಎಡ್ಡತ್ತು ಬಂದು ಕಮೆಂಟ್ ಇಡು ಬರೆದು ಬರಲಿ ಅಂಚನೆ ಬಳಿ ಸ್ಟಾರ್ಟ್ ಮಾಡ್ಬೇಕು ತುಲೆ ನಮ್ಮ ದೇವಸ್ಥಾನಗಳು ಮತ್ತು ಮೊಳಮೊಲ್ಲ ಪಂಡ ಈ ಧರ್ಮಸ್ಥಳ ದೇವಸ್ಥಾನಕ್ಕೆ ಧರ್ಮಸ್ಥಳದ ಆ ದೇವಸ್ಥಾನ ಎನ್ಮನ್ನೂದು ವರ್ಷ ಇತಿಹಾಸ ಉಂಟು ಅಂಚತನೆ ಕೆಲವು ಬೇತೆ ಬೇತೆ ದೇವಸ್ಥಾನ ಉಂಟು ಕಟೀಲು ದುರ್ಗಾ ಪರಮೇಶ್ವರಿ ಅಂಚನೆ ಶ್ರೀಕೃಷ್ಣ ಮಠ ಅಂಚನೆ ಅನೇಕ ರೀತಿ ಇದೆ ನಿಖಿಲ್ ತುದುಪನದು ರಜೋರಿಯ ಚರ್ಚಿಗೆ 100 ವರ್ಷ ಉಂಟು ಕುಡ್ಲಡೆ ಅಂಚನೆ ಬೇತೆ ಬೇತೆ ರೀತಿದ ಒಂಜಿ ನಮ್ಮ ಧರ್ಮ ಕೇಂದ್ರಗಳು ನಮ್ಮ ಒಂಜಿ ನೆಗೆಟಿವ್ದ ಸಮಯ ಪಾಸಿಟಿವ್ ಶಕ್ತಿಯಿಂದ ತಂದು ಬರ್ಪಂಜಿ ನಂಬಿಕೆದ ಸ್ಥಳ ಸಂಸ್ಕೃತಿದ ಸ್ಥಳ ಕಳೆತ್ತ ಸ್ಥಳ ಈ ಸ್ಥಳ ಇಂಚ ಮಗತೊಂದುಳ್ಳು ನಿಖಿಲ್ ತುದುಪರು ಬೆಂಗಳೂರು ಆಲ್ರೆಡಿ ಸಾಧಾರಣ ಮಗತದ ಆತಂಡು ಶನೇಶ್ವರ ದೇವಸ್ಥಾನ ಪುರ ಮಗತದ ಆತಂಡು ಐಟಿತ್ತನ ಅಂಚಿತ್ತನ ಕೆಲವು ಮತ್ತು ಓಳು ಆಯ್ತು ಮೂರ್ತಿ ಮತ್ತು ಓಳು ಪಾಡಿನ ಅಂಚಿತ್ತನ ಮತ್ತು ಕೆಲವು ಸೀನ್ ನಿಖಿಲ್ ತುದುಪರು ಮುಂದೆ ದಾಯಿ ಪಂಡು ನಂಜಿನ ವಿಷಯ ನಮ್ಮ ತುಪ್ಪನಂಡ ಒಂಜಿ ರೀತಿ ಸುಪ್ರೀಂ ಕೋರ್ಟ್ ಒಂದು ಆರ್ಡರ್ ಮಂತಂದು ಪಂಡ ಫುಟ್ಪಾತ್ ಪಂಡ ಜನಕ್ಲಿಗೆ ಹೋಗುನಂಚಿನ ಸ್ಥಳ ಅಡ್ಡತಡೆ ಆದಿತ್ತ ನಂಚಿನ ದೇವಸ್ಥಾನ ಮಾತ್ರ ದೆಪ್ಪು ನಂಚಿನ ಪ್ರಯತ್ನ ಮಾಡ್ತೀನಿ ಸಿಟಿ ಒಂಚೂರು ಕ್ಲೀನ್ ಆದ ಸಿಟಿ ಒಂಚೂರು ಅಂಚಿನ ದೇವಸ್ಥಾನ ಪುರ ಒಂಜಿ ಕೊಡ್ಡು ಅಲ್ಪಲ್ಪತ್ತಿನ ದೇವಸ್ಥಾನ ಅಡ್ಡಾಪನಂಚಿನ ದೇವಸ್ಥಾನ ಸಿಟಿ ಶೋಕ್ ಆಪನಂಚಿನ ಸಂದರ್ಭಗಳು ಒಂದು ತಡೆಗೋಡ ಆದಿತ್ತನ ನಾನು ದೆಪ್ಪು ನಂಚಿನ ದೆತ್ತು ಬೇತ ದಿಕ್ಕಡು ಮಾಡ್ಕೊಂಡು ನಂಚಿನ ಪ್ರಯತ್ನ ಅಣ್ಣ ಈ ಕೆಲವರು ಪಂಡ ಪೇರು ನ್ಯೂಸ್ ಮಾಡಿ ನಿಖಿಲ್ ತುಪ್ಪಾರು ಬೇತೆ ಕಡೆ ಶಿಫ್ಟ್ ಮಂತಿದ್ದೀರಿ ದೇವಸ್ಥಾನ ಖಾಲಿ ಮಗತ್ತು ಬಿಡ್ತಿರತ್ತಂದೆ ಶಿಫ್ಟ್ ಆತಿಜವು ಅಡಿಗೆ ಬಾಕಿ ಆಯ್ತು ಯಾನ್ ಪಂಡ ನಂಚಿನ ವಿಷಯ ಪಂಡ ಒಂದು ವಿಷಯ ಅಡ್ಡಾದುಪ್ಪಿರಲಿ ಅವು ನನ್ನ ದೇವಸ್ಥಾನ ಮಗುಪುನಂಚಿತ್ತನಜಿ ಕಾರ್ಯ ಅಲ್ಲ ಒಂಜಿ ಅಭಿವೃದ್ಧಿ ಕಾರ್ಯ ಆದುಪ್ಪಿರಲಿ ಅವು ಅಂಡ ಈ ಸಂಸ್ಕೃತಿದ ಒಟ್ಟಿನ ಅಭಿವೃದ್ಧಿ ಆತನ ಎಡ್ಡೆತ್ತು ದೇವಸ್ಥಾನ ಇಲ್ಲಿ ತೂತುಪಾರು ದುಂಬುದ ದೇವಸ್ಥಾನ ಮತ್ತು ಅವೇ ಸಾವಿರ ವರ್ಷ ದುಂಬುದ ದೇವಸ್ಥಾನ ಬ್ರಿಟಿಷರು ಬರ್ತದೆ ಸಂಶೋಧನೆ ಅನ್ವೇಷಣೆ ಮಂತಿರು ಐತೆ ಕಂಬ ಎಂಚ ಮಂತಂದ್ರೆ ನನ್ನಲ ಆಗ್ಲಿಗೆ ಗೊತ್ತಾಗ್ತಿ ಇತ್ತದ ಈ ನಂದಿ ಮಂತನಂಚಿನ ತೂದುಪಾರು ನಂದಿದೊಂಜಿ ಅವು ಮೂಳಿಜ್ಜೆ ಅವು ಬೇತದಿಗಳು ನಮ್ಮ ದೇಶಡೆ ನಮ್ಮ ಈ ಕುಡ್ಲಾಡದ ನಮ್ಮ ದೇಶ ಇಟ್ಟಿಜ್ಜಿ ಕರ್ನಾಟಕ ಇಜ್ಜಿ ಬೇತ ರಾಜ್ಯ ಅವಳು ಮತ್ತು ಕೆಲವು ತೂದುಪಾರ್ನಿಕ್ಲ ಐತ ನಂದಿನ ಮತ್ತು ಕೆತ್ತನಂಚಿನ ಸೀನ್ ಇತ್ತದ ಆಧುನಿಕ ಮಾಡರ್ನ್ ತಂತ್ರಜ್ಞಾನಯುಕ್ತ ಮಿಷನ್ಲ ಏನು ಕೆತ್ತ ಹಾತಿಜಿ ಆ ನಮೂನುಡಾಗಲಿ ಕೆತ್ತದೀರು ಇತ್ತೆ ಮಲ್ಪರ ಒಂಜಿ ಕಲೆ ಒಂಜಿ ಚುಕ್ಕೆ ಇಜ್ಜಂದಂಚ ಕೆತ್ತದು ಆತ ಶೋಕುಡು ಕ್ಲೀನ್ಡ್ ದೀತೇರು ಅಂಜನ ಕಂಬ ಕೆಲವು ದಿಗಡು ಕಂಬ ಬಸದಿರು ಮತ್ತೆ ತೂದುಪಾರು ಅದು ಕೆಲವದ ಕಂಬ ನೆಲಕ್ಕೆ ತಾಗುಚಿ ಉಂತುದು ನಾಡಿಗೆ ಅವು ಗ್ರಾವಿಟಿಗೆ ಫೋರ್ಸ್ನ ದೇರ್ತದೆ ಎಂಚ ಉಂತು ಬಂದು ಇತ್ತದ ವಿಜ್ಞಾನಿಗಳಿಲ್ಲ ಅವ ಅಂದಾಜು ಅವನಂಚಿನ ಸಂದರ್ಭಗಳು ನಿಖಿಲ ಅಂಚಿತ್ತಿನ ಒಂಜಿ ದೇವಸ್ಥಾನ ಮಗತು ಪಾಡ್ಯಾರ ನಾನು ಏನು ಇದ್ರೆ ಕಟ್ಟಾರ ಸಾಧ್ಯ ಉಂಟು ನನ್ನದು ವಾ ವಿಜ್ಞಾನ ಕಟ್ಟು ಅವು ಎಂಚ ಮಂತದನಂದೇ ನಮಕ್ ಐನ ಅಂದಾಜು ಒಂದು ಆಪುಜಿ ಅಂಚ ನನ್ನ ಕುಡೈನ ಇಂಚ ಕಟ್ಟಲು ಮುಕುಳಿತ್ತೆ ನೀನು ಮಗತ್ತದು ದುಂಬುದು ಏತ ಒಂಜಿ 1000 ವರ್ಷದ ದೇವಸ್ಥಾನ ಮಗತ್ತೇರು ನಾಡ ಐನು ಕುಡ ಕಟ್ಟನು ಇಲ್ಲಿ ಆಟ ಪೋಟು ಸಿಮೆಂಟು ಸುಣ್ಣಾಡು ಮಣ್ಣು ಇಟ್ಟಿಗೆಡು ಅವನು 4 ದಿನ ಜಾರಿದ ಪೂರು ದೇವಸ್ಥಾನ
ಒಂದು ಆನಿದ ಸಂಸ್ಕೃತಿಯುಕ್ತ ನಂಚಿನ ಆ ಸೋಕುದ ಆ ಸ್ತೂಪುನೊಂಜಿ ನಂಜಿ ಸೀನ್ದ ಅಂಚಿತ್ತಿನೊಂಜಿ ಅವೇನು ತೂನವನಂಜಿನ ಖುಷಿ ಆಪುಂಡು ದೇವಸ್ಥಾನ ಅದು ಚರ್ಚ್ ಅದು ಬೆಂಚಿನ ದುಂಬುದ ಕಾಲದ ಐನ ಮಗತ್ ಪಾಡ್ನಾಡ ಬಕ ಐನು ಇಂಚೆ ಕಟ್ಟಲು ಸಾಧ್ಯ ನಮಗೆ ಸಾಧ್ಯ ನಿಜ ಕಟ್ಟರೆ ದಯಪಂಡಾಗಲ ಅಂಚೆ ಕಟ್ಟದಿರೇ ದುಂಬುದ ಆ ತಂತ್ರಜ್ಞಾನ ಇತ್ತ ತಂತ್ರಜ್ಞಾನ ಈ ತಂತ್ರ ದಾಲ ಇದ್ದಿ ದುಂಬುದಕ್ಕೆ ಹೋಲಿಸ್ತಾನೆ ಅಂಜನಾಗ ಐನ್ ಪೂರ ಮಗತ್ತನಡ ನಮ್ಮ ದುಂಬುದ ಸಂಸ್ಕೃತಿ ನಮ್ಮ ಮಣ್ಣಿಗೆ ಪಾಡ್ದು ಇತ್ತದ ಇಜ್ಜನೊಂಜಿ ಒಟ್ಟರೆಲ್ಲ ಆಟ ಪಟ್ಟು ಸಂಸ್ಕೃತಿ ಮಿತಿದಿಲ್ಲ ಕಾಯ್ಜ ಸಿಟಿ ಶೋಕ ಆವಡು ಅಭಿವೃದ್ಧಿ ಕಾರ್ಯ ಆವಡು ನಂಚಿನ ನೆಟ್ಟು ನಮ್ಮ ಸಂಸ್ಕೃತಿನ ದೊಂಕೊಂದು ದೇವಸ್ಥಾನ ಇಜ್ಜಿನ ನಮಗೆ ನಮ್ಮ ಸರಕಾರ ಆವಡ್ನಲ್ಲ ಅಥವಾ ಎಂಚಿನ ಆವಡ್ನಲ್ಲ ಅಭಿವೃದ್ಧಿ ಆವಡ್ನಲ್ಲ ವಿಜ್ಞಾನ ಬರೋಡ್ನಲ್ಲ ನಮ್ಮ ಸಂಸ್ಕೃತಿ ಧರ್ಮ ಅತಿ ಮುಖ್ಯ ಅವು ಇಜ್ಜ ಅಂದ್ರೆ ಸಾಧ್ಯ ಇಜ್ಜಿ ಐಡ್ದಾದ ಮಾತ ಕಲ್ತು ನಮ್ಮ ವಿಜ್ಞಾನ ಅದು ಎಂಚಿನ ತಂತ್ರಜ್ಞಾನ ಅದು ನಮ್ಮ ಸಂಸ್ಕೃತಿ ನಮ್ಮ ಕಲೆ ಎಂಚಿನ ನಮ್ಮ ನಮ್ಮನ್ನ ನಂಬಿಕೊಂಡು ಹಿಡ್ದು ನಮ್ಮ ಏನು ಸ್ಟಾರ್ಟ್ ಮಾಡ್ತಾರೆ ಅಂಚನಕ ಅವೇನು ಮಗತ್ತದು ಐನು ದೊಂಕುದು ಉಂಟುದು ಪುನಂಚಿನ ಕೆಲಸ ಮಲ್ಪೆರ ಬಲ್ಲಿ ಯಾನೊಂಜಿ ಈ ವಿಡಿಯೋ ಮುಖಾಂತರ ಕಾಣ್ಕೊಂಡು ತಾಪ ನಮ್ಮ ಸಂಸ್ಕೃತಿ ಎಂಚಿನ ಉಂಡು ಅವು ನನ್ನ ಜೋಕ್ಲಿಲ್ಲ ತೆರೆಯೋಡು ಆನೇತ 15,000 ವರ್ಷಕ್ಕೆ ದುಂಬುದ ಅಥವಾ 10,000 ವರ್ಷಕ್ಕೆ ದುಂಬುದ 5,800 ವರ್ಷಕ್ಕೆ ದುಂಬುದ ಒಂಜಿ ದೇವಸ್ಥಾನ ಮಂತದ ಐನು ತೂಪುನ ನಂಜಿ ನಮಗೆ ಒಂಜಿ ಎಂಚಿನ ಮನ್ಪೇರೇನು ಹೆಮ್ಮೆ ನಮ್ಮ ಕಲೆ ಉಂಡತ ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರ ಉಂಡತ ಅವೇನು ನಮ್ಮ ದೊಂಕೆರ ಬಲ್ಲಿ ಆ ದೇವಸ್ಥಾನ ದುಂಬುದ ಪರತ ದೇವಸ್ಥಾನ ಮಗರ್ತದೆ ಐತ ಸಂಸ್ಕೃತಿ ಮಾಜದ ನಮ್ಮ ಸೋಕೋದೊಂಜಿ ಬಿಲ್ಡಿಂಗ್ ಕಟ್ಟದ ಚೈನ್ ಅಡಿತ್ತಲಕ ಮಸೀದಿಲಕ ಅಂಚೆ ಕಟ್ಟದು ಐನು ಇಂಚಿನ ಹೊಲ್ಪೇರು ಸಾಧ್ಯ ದೇವಸ್ಥಾನ ಕಣಪ್ಪಡು ಇಲ್ಲದಲ್ಲ ಕಟ್ಟನಾಡ ದೇವಸ್ಥಾನ ದುಂಬು ದೇವಸ್ಥಾನದಲ್ಲ ಕನ್ನಡ ಮೂರ್ತಿ ನಂಜಿ ತೂಂಡವು ದೇವಸ್ಥಾನ ಬಂದು ಗೊತ್ತಾಪ ಇತ್ಯಾದಿ ಹೊಸ ದೇವಸ್ಥಾನ 4 ವರ್ಷ ದೇವಸ್ಥಾನ ಅಲ್ಪ ಆಗುತ್ತೀರಿ ಚನ್ನೇಶ್ವರ ದೇವಸ್ಥಾನ ಬೆಂಗಳೂರು ಮೆಜೆಸ್ಟಿಕ್ ಅಂಚನೆ ಮುಳ್ಳಿಲ್ಲ ಮಗನು ಸಾಧ್ಯ ಐಕೋಸ್ಕರ ಏನು ಬಂದು ನಿಂತಾದ ಬಂದ ದುಂಬುದ ದೇವಸ್ಥಾನ ಮಗ ಪೇರ ಪೋರ್ಚಿ ದುಂಬು ದೇವಸ್ಥಾನ ಅಂಚನೆ ಪಡು ಐತ ಸಂಸ್ಕೃತಿ ಐತ ಕಲೆ ಐತ ಆಚಾರ ವಿಚಾರ ನಮ್ಮೊಂದು ಬತ್ತಿನ ಅಂಚಿತ ನಂಬಿಕೆ ದೈವದೇವರು ಅವಳು ಎಪ್ಪಡು ದೇವಸ್ಥಾನ ಇಂಕ್ಲು ಮುಳ್ತು ಮಗುತ್ತದೆ ಬೇತೆ ಕಟ್ಟುವ ಬಂದವು ಅವು ಸಂಸ್ಕೃತಿನವರು ಅಲ್ಲಿ ನಮ್ಮ ಸಂಸ್ಕೃತಿ ಹೊಸ ಸಂಸ್ಕೃತಿ ನಮ್ಮ ಮಿತಮಂತ್ರ ಕಾಣು ದುಂಬುದ ಸಂಸ್ಕೃತಿ ಉಂಡತ ಅವು ಅಂಚನೆ ಪಡು ಐತ ಮುಖದ ಎತ್ತ ಜನಕ್ಕೆ ನಂಬಿಕೆ ಬೈದು ಅವು ಅಂಚನೆ ಪಡು ನಮ್ಮ ತುಳುನಾಡಿಲ್ಲ ಅಂಚನೆ ಪಣಂದುಲೇರು ತುಳುನಾಡು ದಾಖಲು ನಮ್ಮ ಕುಡ್ಲ ದಾಖಲು ಒಯ್ಕ್ಲ ಬುಡುಪುಜಿ ಒಯ್ಲ ಮಗ ಪೇರು ಬುಡುಪುಜಿ ಬಂದು ಅವು ಏತು ಮುಟ್ಟ ಹೊರಟು ನಡಪು ಬಂದು ತೂಡಾತೆ ನಮ್ಮ ಮಾತಿರ್ಲ ಈ ಇಂಚಿನ ದುಂಬುದ ದೇವಸ್ಥಾನ ಮಗಪುನ ಚರ್ಚಿನ ಮಸೀದಿನ ಮಗಪುನ ಅಂಚಿನ ಸಂದರ್ಭಡು ఆయన మగపందులక ನಮ್ಮ ఆయనత్ ಹೋರಾಟ ಮಾಡ್ಕೊಂಡು ಯಾಕಂದ್ರೆ ಆ ನಮ್ಮ ಸಂಸ್ಕೃತಿ పోయిందండ ಬಕ ನಮಗೆ ದಾಲೆಚ್ಚಿ ದುಂಬುದ ದೇವಸ್ಥಾನ పోయిన ದುಂಬುದ ಸಂಸ್ಕೃತಿని ನಮ್ಮ ದೊಂಕಲಕನಾಡು ದುಂಬೇತ ಜನ ಏನು ಅಕಲ್ನ ಜೀವನ ತೆತ್ತದ ಏನು ಕಟ್ಟದೇರು ಅಂಚೇನು ಹೇಳಿದ ಈ ವಿಡಿಯೋ ನಿಕ್ಲಿ ಕಮೆಂಟ್ ಬನ್ಲೆ ಎಂಚಾತನ ಮಾಡಿದೆ ದೇವಸ್ಥಾನ ಮಗತು ಬೋಡ ಮತ್ತು ದೇವಸ್ಥಾನ ಮಗಪುನ ನಿಕ್ಲಿ ವಿರೋಧಿಲ್ಲ ಎಂಚಿನ ಬಂದು ಕಮೆಂಟ್ ಬನ್ಲೆ ನಮ್ಮ ಸಂಸ್ಕೃತಿ ನಮ್ಮ ಉರಿಪುಗ ನಮ್ಮ ಭಾಷೆನ ನಮ್ಮ ನಾಡನ್ನು ನಮ್ಮ ಎಂಚಿನ ನಮ್ಮೊಂದು ಬತ್ತ ದೈವರು ಐನು ಮಾತ ಒರಿಪ್ಪುಗ ಐನು ಒರಿನಾಡ ನಮ್ಮನ್ನ ಒರಿಪ್ಪು ಐನು ಮತ್ತು ದೊಂಕುದು ಐನು ಮೂರ್ತಿಲಿ ಮತ್ತು ಕಸ ತೊಟ್ಟಿಗೆ ಬಣ್ಣ ನಮ್ಮಲ್ಲ ಲಾಸ್ಟ್ ನಮ್ಮ ಜೋಕುಲ್ಲ ಕಸ ತೊಟ್ಟಿಗೆ ಬುಡ್ದು ಸೈಕಲ್ ಪ್ರಯತ್ನ ಸಮಯ ಬರು